ಕರಾವಳಿ ಸಿನಿಮಾಸ್ ಲಾಂಛನದಲ್ಲಿ ಎಚ್ ಡಿ ಆರ್ಯ ನಿರ್ದೇಶನದಲ್ಲಿ ತಯಾರಾದ ಪಿರ್ಕಿಲು ತುಳು ಸಿನಿಮಾ ಕರಾವಳಿಯಾದ್ಯಂತ ಏಕಕಾಲದಲ್ಲಿ ಬಿಡುಗಡೆಗೊಂಡಿತು. ಕರಾವಳಿ ಸಿನಿಮಾಸ್ ಲಾಂಛನದಲ್ಲಿ ಎಚ್ ಡಿ ಆರ್ಯ ನಿರ್ದೇಶನದಲ್ಲಿ ತಯಾರಾದ ಪಿರ್ಕಿಲು ತುಳು ಸಿನಿಮಾ ಕರಾವಳಿಯಾದ್ಯಂತ ಏಕಕಾಲದಲ್ಲಿ ಬಿಡುಗಡೆಗೊಂಡಿತು. ಮಂಗಳೂರಿನ ಭಾರತ್ ಸಿನಿಮಾಸ್ನಲ್ಲಿ ಚಿತ್ರದ ಬಿಡುಗಡೆ ಸಮಾರಂಭದ ಕಾರ್ಯಕ್ರಮ ಜರುಗಿತು. ಕಾರ್ಯಕ್ರಮವನ್ನು ಚಿತ್ರ ನಿರ್ದೇಶಕ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ತದಬಳಿಕ ಮಾತನಾಡಿದ ಅವರು, ಸಿನಿಮಾ ಕಲಾವಿದರು ಸಂಭಾವನೆ ತೆಗೆದುಕೊಂಡು ಕೈ ತೊಳೆದುಕೊಳ್ಳಬಾರದು. ಸಿನಿಮಾದ ಪ್ರಮೋಷನ್ಗೆ ಕಲಾವಿದರು ಕೊಡುಗೆ ನೀಡಬೇಕು. ನಟನೆಗೆ ಮಾತ್ರ ಸೀಮಿತವಾಗದೆ ಸಿನಿಮಾದ ಸಮಗ್ರ ಯಶಸ್ವಿಗೆ ಸಹಕರಿಸಿ ಎಂದು ಮನವಿ ಮಾಡಿದರು. ಕಾಲ್ ಮಲ್ಪುವೆ ದಾಯೆಗಂದ್ ಪಂಡ ಕಷ್ಟ ಬತ್ತದ. ಅಕುಲು ಬ್ಯಾಂಗ್ಳೂರ್ದು ಬರ್ತದೆ. ಒಂಜಿ ತುಳು ಭಾಷೆದ ಮಿತ್ತ ಅಭಿಮಾನಡು ಈ ಸಿನಿಮಾನು ಮಲ್ತೆರ್. ಉಂದುವೇ ಇನಿ ಒಂಜಿ ಮಲ್ಲ ಬ್ಯಾನರ್ದ ಸಿನಿಮಾ ಅಂದಂಡ ಅಕುಲು ಪೂರ ಕಪ್ಪು ಬನಿಯನ್ ಪಡೆದು ಮೂಲು ಉಂತುದು ಇತ್ತೆ. ಮಕ್ಕಳು ಬ್ಯಾಂಗ್ಳೂರ್ದು ಬೈದಿನಿ. ಮಕ್ಳಿಗೆ ಏರ್ನಲ ಮೂಲು ಪರಿಚಯ ಇಜ್ಜಿ. ಅಂಚದ ಏರ್ಲ ಬರ್ಪುಜೆರ್. ಮೊನ್ನೆ ರವಿ ಅಣ್ಣನ ಒಂಜಿ ಅಂಚನೆ ಸ್ಥಿತಿ ಆಂಡ್. ಹೀರೋ ಹೀರೋಯಿನ್ ಬರ್ರಕ್ಕೆ ಏನು ಜೇರ್ ಐಟ್ ತುಂಬ ಪೂರ ಎಡ್ಡೆ ಉಪ್ಪುಂಡು. ಪೊತ್ತಾಯರ ದೀಪ ಪೊತ್ತಾಯರ ಆನಗ, ಇನಾಗ್ರೇಷನ್ ಆನಗ ಏರ್ಲ ಬರ್ಪುಜೆರ್. ನೆಕ್ಕೊಂಜಿ ಅಂತ್ಯ ಆವಡು. ದಾದನ್ನ ಪಂಡ, ಪ್ರಥಮವಾದ ಒಂಜಿ ಮೂಜಿ ನಾಲ್ಕು ಕಲಾವಿದರಿಗೆ ಬಹಿಷ್ಕಾರ ಮಾಡೋಡು ತುಳು ಚಿತ್ರರಂಗದ ಪೂರ ನಿರ್ಮಾಪಕರು, ನಿರ್ದೇಶಕರನಕುಲು. ದಾಯೆಗಂದ್ ಪಂಡ, ಅಕುಲು ಬೈಟ್ ಕೊರ್ಪೇರು. ಒಂಜಿ ಸರ್ವ ಧರ್ಮದ ಕಲಾಭಿಮಾನಿಗಳು ಈ ಸಿನಿಮಾನು ತೂಲೆ, ಆಶೀರ್ವಾದ ಮಲ್ಪಲೆ, ಬಲೆ ಬಲೆ ಅಂತ ಮನ್ಪೇರು. ಅಕುಲೆ ಸಿನಿಮಾನು ತೂಪುಜೆರ್. ಒಂದು ದುರಂತ. నేను ಮುಲ್ಪಡ್ ಸ್ಟಾರ್ಟಿಂಗ್ ಹಿಡಿದು నేను ಪೊಲ್ತು ದೆಪ್ಪೋಡು ಏಡರಲ್ಲಿ ಇಷ್ಟು ರಾಂಡಲ ಮಲ್ಲೈತು. ಮೋನೆ ತೂನ ಬೇಜಾರಾಪುಂಡು. ಪಾಪ ಕಲಾವಿದರ ಅಭಿನಯ ಮಲ್ತೇರು. ಒರಿಲ್ಲ ಪೂರ ಪೇಮೆಂಟ್. ಇನಿ ಒಂಜಿ 10,000 ಬಾಕಿ ಇತ್ತು. ನನಗೆ ಕಾಂಡೆ ಫೋನ್ ಮಲ್ಪೇರು ಅಕುಲು, ಕೊರ್ಲೆ ಅಂದ್ಕೊಂಡು, ಎಂಕಲ್ನ ಪೇಮೆಂಟ್ ಅಕೌಂಟ್ಗೆ ಪಾಡ್ಲೆ ಅಂದ್ಕೊಂಡು. ನನಗೆ ಒಂಜಿ ಮುಕ್ತಾಯ ಆವಡು ಆಯ್ನತ್ ಬೇಗ. ಎರಡನ್ನು ಇಷ್ಟು ರಾಂಡಲ ಮಲ್ಲತ್ತೆ. ಒಂಜಿ ಕಲಾವಿದರಿಗೆ ಒಂಜಿ ಎಚ್ಚರಿಕೆದ ಗಂಟೆ ಕೋರೋಡೆ. ಕಲಾ ಪೋಷಕ ಪ್ರವೀಣ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅವರು ಶುಭ ಹಾರೈಸಿದರು. ನಮಸ್ಕಾರ. ಉಳ್ಳಾಡ್ ಸೇರಿದಂಚಿನ ಈ ಶುಭ ಸಂದರ್ಭಗಳು ತುಳು ಪಿಕ್ಚರ್ ಪಿರ್ಕಿಲ್ ಪನ್ಪಿನ ಒಂಜಿ ಪಿಕ್ಚರ್ ಬೈದರು. ಯಾಕೆ ನಮ್ಮ ಪೂರ ಸೇರ್ದು ಎಡ್ಡೆ ಶುಭ ಶುಭಾಶಯನ ಕೊರ್ಪು ಬಂದು ಈ ಮೂಲಕ ಈ ಪಿಕ್ಚರ್ಗೆ ಯಶಸ್ವಿ ಆವಡ್ ಬಂದು ಕೇಳಿ. ಈ ವೇಳೆ ಸಿನಿಮಾದ ನಿರ್ದೇಶಕ ಎಚ್ ಡಿ ಆರ್ಯ, ನಿರ್ಮಾಪಕ ಶಿವಪ್ರಸಾದ್ ಇಚ್ಚಾವು, ಸತೀಶ್ ಪೆರ್ನೆ, ಸುದೇಶ್, ಲತಾ ಎಸ್ ಗೌಡ, ಪತ್ರಕರ್ತ ಜಗನ್ನಾಥ್ ಬಾಳ ಸೇರಿದಂತೆ ಮೊದಲಾದವರು ಉಪಸ್ಥಿತರಿದ್ದರು. ಪಿರ್ಕಿಲು ಸಿನಿಮಾವು ಮಂಗಳೂರಿನ ರೂಪವಾಣಿ, ಬಿಗ್ ಸಿನಿಮಾಸ್, ಪಿವಿಆರ್, ಸಿನಿಪೋಲಿಸ್, ಉಡುಪಿಯ ಕಲ್ಪನಾ, ಮಣಿಪಾಲದ ಭಾರತ್ ಸಿನಿಮಾಸ್, ಐನಾಕ್ಸ್, ಪಡುಬಿದ್ರೆಯ ಭಾರತ್ ಸಿನಿಮಾ, ಸುರತ್ಕಲ್ನ ನಟರಾಜ್, ಸಿನಿ ಗ್ಯಾಲಕ್ಸಿ, ಪುತ್ತೂರಿನ ಭಾರತ್ ಸಿನಿಮಾ, ಮೂಡುಬಿದ್ರೆಯ ಅಮರಶ್ರೀ, ಕಾರ್ಕಳದ ರಾಧಿಕಾ, ಪ್ಲಾನೆಟ್, ಸುಳ್ಯದ ಸಂತೋಷ್, ಬೆಳ್ತಂಗಡಿಯ ಭಾರತ್ ಸಿನಿಮಾ ಮಂದಿರಗಳಲ್ಲಿ ಏಕಕಾಲದಲ್ಲಿ ಬಿಡುಗಡೆಗೊಂಡಿತು. ಸತೀಶ್ ಪೆರ್ನೆ ಹಾಗೂ ಶಿವಪ್ರಸಾದ್ ಇಚಾವು ನಿರ್ಮಾಣದಲ್ಲಿ ತಯಾರಾದ ಈ ಸಿನಿಮಾ ಹಾಸ್ಯಭರಿತ ಕೌಟುಂಬಿಕ ಕಥೆಯ ಎಳೆಯನ್ನು ಹೊಂದಿದೆ. ಊರಿನ ಜನರಿಂದ ಪಿರ್ಕಿಲು ಎಂದು ಕರೆಸಿಕೊಳ್ಳುವ ಹುಡುಗರು ಏನೆಲ್ಲ ಅವಾಂತರ ಸೃಷ್ಟಿಸುತ್ತಾರೆ ಎಂಬುದನ್ನು ಹಾಸ್ಯಭರಿತವಾಗಿ ಸಿನಿಮಾ ಮೂಡಿಬಂದಿದೆ. ನಿರ್ದೇಶಕ ಎಚ್ ಡಿ ಆರ್ಯ ಅವರೇ ಸಿನಿಮಾಕ್ಕೆ ಕತೆ, ಚಿತ್ರಕತೆ, ಸಂಭಾಷಣೆ ಬರೆದಿದ್ದಾರೆ. ಎಆರ್ ಕೃಷ್ಣ ಮತ್ತು ಅಭಿಷೇಕ್ ರಾವ್ ಅವರು ಸಂಕಲನ, ವಿ ಮನೋಹರ್ ಅವರು ಸಂಗೀತ, ವಿ ಮನೋಹರ್ ಮತ್ತು ಶ್ರೀಧರ್ ಕರ್ಕೇರ ಅವರು ಸಾಹಿತ್ಯ, ಎಆರ್ ಕೃಷ್ಣ ಛಾಯಾಗ್ರಹಣದಲ್ಲಿ ಸಹಕರಿಸಿದ್ದಾರೆ. ನಾಗೇಶ್ ಕಾವೂರು, ವಿ ಫೋರ್ ನ್ಯೂಸ್, ಮಂಗಳೂರು.